ತುಲೇನ ಮಾಮಿಲ್ಲೇರು ರಡ್ಡು ಜೋಕುಲುಲ್ಲ ಆಪೆದಾರು ಪುಚ್ಚೆ ಕಣ್ಣದ ಅಣ್ಣ ಉಲ್ಲೇರು ಅರ್ರ ಮಗಲುಲ್ಲಾಲು ಎನ್ನ ಕಂಡನಿಲ್ಲೇರು ಅಂಜಿ ನಾಯಿಲುಂಡು ತುಲೆ ಪಂತಿ ಅನ್ಮನೆಗೆ ಅನ್ನ ಎನ್ನದು ಕತ್ತಿವತ್ತೊಂದು ಹೋಯರು ಮೆಗ್ದಿಗೆ ಹೆಲ್ಪ್ ಅನ್ಪುಣ್ಯಾರು ತುಲೆ ಗೈಸ್ ಯಾನೆ ಕಡೆ ಪಂಡರಿಗ್ಲಡ ಒಂದು ಗುಡ್ ನ್ಯೂಸ್ ಉಂಟು ಪಂದು ಸೊ ದಾದ ಗುಡ್ ನ್ಯೂಸ್ ಉಂಟು ಪನ್ನಾಗ ಕೆಚಲ್ ಕೆಚಲ ಓಡಿ ಕೆಚಲ್ ಹೌದಾತೇನ ಕೈಟ್ ಗೊಬ್ಬುನೇ ಹಾಯ್ ಮಾತ್ರಿಗ್ಲ ನಮಸ್ತೆ ಸೊ ಕೆಲವು ಜನ ಪೂರ ಮೆಸೇಜ್ ಪಾಡ್ಯಾರ ದಾನೆ ವ್ಲಾಗ್ ಇಜ್ಜಿ ಪಂಡ್ ಇನ್ನೊಂಜಿ ವ್ಲಾಗ್ ಪಾಡ್ಯೆ ಅಂಡ ಮಸ್ತ್ ದಿನ ಇಂಚಿ ವ್ಲಾಗ್ ಮಲ್ತು ನಿಜ ಇನ್ ದಿನ ಅಂಡ್ ಆಲ್ಮೋಸ್ಟ್ ದಾಯಿಗಿಂದಿ ಇನ್ನಿತ ವಿಡಿಯೋಡ ಪನ್ಪೆಯಾನು ಅಂಚನೆ ನಿಕ್ಲಿಗೆ ಒಂಜಿ ಗುಡ್ ನ್ಯೂಸ್ ಲ ಉಂಡು ಸೊ ಕಂಪ್ಲೀಟ್ ವ್ಲಾಗ್ ಲಾಸ್ಟ್ ನಿಕ್ಲೆ ಗೊತ್ತಾಪುಂಡು ಅಥವಾ ಮಿಡ್ಲರ್ ಗೊತ್ತಾವು ಸೊ ಏರ್ ಮಾತ್ರ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಜಲ್ದಿ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ವಿಡಿಯೋ ಅಂಜನೆ ವಿಜಯ್ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡ್ಲಿ ಬಲೆ ಇದು ವ್ಲಾಗ್ ಶುರು ಮಾಡ್ಬೋದಾ. ಎಸ್ ಏನ ವ್ಲಾಗ್ ಸ್ಟಾರ್ಟ್ ಅನ್ನೋಂಗ ಪ್ರತಿ ಸಲ ಪನ್ಪೆ ಇಂಕ್ಲೆ ಇಲ್ಲೇ ಅಮ್ಮ ಮನ್ಪನ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಶಾಂಪು ಉಂಡು ಒಂದು ಡ್ಯಾಂಡ್ರಫ್ಗೂ ಲಾಂಗ್ ಹೇರ್ ಥಿಕ್ ಹೇರ್ ಬ್ಲ್ಯಾಕ್ ಹೇರ್ ಫೈನ್ ಹೇರ್ ಮಾತೆಗ್ಲ ಹೆಲ್ಪ್ ಆಪುಂಡು ಸೊ ನಿಕ್ಲೆಗ್ಲ ಬೋರ್ಡ್ ನಿತ್ರ ಡಿಸ್ಕ್ರಿಪ್ಷನ್ ಫೋನ್ ನಂಬರ್ ಉಂಡು ವಾಟ್ಸಪ್ ಹಾಯ್ ಪಂದ್ ಮೆಸೇಜ್ ಪಾಡ್ಲೆ ನಿಕ್ಲೆ ಪೂರ ಡೀಟೇಲ್ಸ್ ಬರ್ಪುಂಡು ಆ್ಯಂಡ್ ಮೋರ್ ಡೀಟೇಲ್ಸ್ಗೋಸ್ಕರ ಇನ್ಸ್ಟಾಗ್ರಾಮ್ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಶಾಂಪು ಆ್ಯಂಡ್ ಯೂಟ್ಯೂಬ್ ಉಂಡು ಸೊ ಚೆಕ್ ಮಾಡ್ತಾನೆ ರಿವ್ಯೂಸ್ ಮಾತ್ರ ಉಂಡಾಯ್ತು ಇನ್ನಿತ ವ್ಲಾಗ್ ಸ್ಟಾರ್ಟ್ ಮನ್ಪಗ ಈ ಕಡೆ ಏನು ಅವೇ ರಿಸೆಪ್ಷನ್ಗೆ ಹೋದಿತ್ತೆ ಸೊ ಹೋಸ್ಟ್ ಲೈಫ್ ಆಯ್ತ ವಿಡಿಯೋನ ಹೈಲೈಟೆಡ್ ಪಾಡ್ದೆ ನಾನು ಇನ್ಸ್ಟಾಡ್ ಅಪ್ಲೋಡ್ ಮಾಡ್ತೆ ಅವು ವ್ಲಾಗ್ ಇಜ್ಜಿ ಜಾಸ್ತಿ ವಿಡಿಯೋ ಮಲ್ತಿಚ್ಚಿ ವ್ಲಾಗ್ಗೆ ಮೆಗ್ದಿ ಮಲ್ತೀನಿ ವಿಡಿಯೋ ಅಂಚಾದು ಸೊ ಸದ್ಯಗಿನಿ ರೋಡ್ ಸೈಡ್ ಇಂಕ್ಲೆಗ ಪಂತಿ ಪರ್ಯಾರ ತುಲೆ ಹಸ್ಬೆಂಡ್ ಬೊಕ್ಕ ಅನ ಮರ್ಮಲುಲ್ಲಾಲು ಸೊ ಏನ್ ವ್ಲಾಗ್ ಸ್ಟಾರ್ಟ್ ಮಾಡ್ಪನಾಗ ಪಂದಿತ್ತೇನೆ ಒಂಜಿ ಗುಡ್ ನ್ಯೂಸ್ ಉಂಡು ಈ ವ್ಲಾಗ್ ಪಂದ್ ಪನ್ಪ್ಯಾನ್ ಐಕದು ಮುಂಜಾತ ವಿಷಯ ಮಾತಾಡ ಪನೇರ ಉಂಡು ಎಂಕ್ ಈತ್ನೆಟ ಮಾತೆಗ್ಲ ಸಪೋರ್ಟ್ ಮಲ್ದಾರ ನಿಕ್ದು ಎರಡು ಜೋಕುಲು ಎಂತದ ಹಾಯ್ ಹಾಯ್ ಗೈಸ್ ಮಲ್ಲೆ ಓಕೆ ಎಂಚಲ್ಲಾರ್ ಹಾಯ್ ಮಲ್ಲೆ ಎಂಚಲ್ಲಾರ್ ಮಾತಾಡ್ಲ ಕೇಳ ಸೌಖ್ಯನಾ ನಲಿಪುನೇನೆ ಬೊಕ್ಕ ಮಸ್ತ್ ಜನಕ್ಕೇನು ನಾವೇ ಇನ್ಸ್ಟಾಗ್ರಾಮ್ ವಾಟ್ಸಪ್ ಪೂರಾ ಮೆಸೇಜ್ ಪಡ ತಾನೆ ಐನು ದಿನ ವ್ಲಾಗ್ ಪಾಡಂದ ಇಜ್ಜಾನ ಹತ್ರ 2-3 ದಿನ ವ್ಲಾಗ್ ಪಾಡಂದಿತ್ತ ಐನು 5 ದಿನ ಅಂತ ಪಂಡ್ ಮಸ್ತ್ ಸಮಯ ಆದಿತ್ತಂದು ಸೊ ಇನ್ನು ವ್ಲಾಗ್ ಪಾಡ್ದೆ ಪೋದು ನೆಕ್ಸ್ಟ್ ಡೇ ವ್ಲಾಗ್ ಬರು ದಾನೆ ಇಜ್ಜಿ ನಂಚ ಪಂದಿತ್ತ ಸೊ ಫೈನಲಿ ಇನಿ ದಾಯಗಂತ ವಿಷಯ ಪನ್ಪೆಯಾನು ಓಕೆನಾ ತುಲೇನ ಮಾಮಿಲ್ಲೇರು ರಡ್ಡು ಜೋಕುಲುಲ್ಲ ಆಪೆದಾರು ಪುಚ್ಚೆ ಕಣ್ಣದ ಅಣ್ಣ ಉಲ್ಲೇರು ಅರ್ರ ಮಗಲುಲ್ಲಾಲು ಎನ್ನ ಕಂಡನಿಲ್ಲೇರು ಅಂಜಿ ನಾಯಿಲುಂಡು ರಡ್ಡು ಗಟ್ಟ ಪಂತಿ ಉಂಡು ಅವಡತಿ ఒక అన్న అప్రూపదారు ఓ అన్న ఓ పుచ్చకన్ను పుచ్చకన్ను మెల్ల ಗಾಡಿ ಬಂದಾಗ ತೂವನ್ಲೇವಾ ನಮ್ಮ ಮಂಜೊಲ್ಲಿ ರೋಡ್ ಸೈಡ್ ಪಂತಿ ಪೂರ ಖಾಲಿ ಆತನ ತೋಟ ಅದೇ ತೋಟದ ಪಂತಿ ಖಾಲಿ ಆತನ ತುಲೆ ಪಂತಿ ಅನ್ಪುಣೆಗೆ ಅನ್ನ ಎನ್ನದು ಕತ್ತಿವತ್ತೊಂದು ಹೋಯರು ಮೆಗ್ದಿಗೆ ಹೆಲ್ಪ್ ಅನ್ಪುಣ್ಯಾರು ತುಲೆ ಅತಿ ಅಣ್ಣ ಅತೆ ದಾಯ ಪೊಕ್ಕಡೆ ಪಾಪ ಬಂಗಾರ ಪುನಿದ್ದು ಹೆಂಗ್ ಹೆಲ್ಪ್ ಅಂತದಿಲ್ಲ ತುಲೆ ತೆಲಿಕ್ಕಿ ಒಂಜಿ ಬರೋದುಂಡುದಲ್ಲ ಅದೇ ಕೊಂಚ ತೆಲಿಕ್ಕಿ
ఏ పల తుచ్చినని అండ్ దాతమెందు ಮಂಜ ಕಿರ್ಮುಣ ಬೇ ಓ ಕಿರ್ಬೇಲ್ ಮಂಜಿ పంతి పేరు పుననే అండి అన్న వీడియో డీరు ఇంబల్ గాలాడొందు లల్కులో ಒಂದು ತಿಕ್ಕಿಜದಾಲ ಅಲ್ಲಿ ಪಾತೆರೋಡೆ ಇಂಚಿರ್ಗು ವಾರಿ ಬಂಗಾಳು ಅಮ್ಮೆರ್ಲ ಮಗಲ್ಲ ಒಂಜಿ ನಟ್ಟು ಜನ ಪಾತೆರ್ಜಿ ಗೈಸ್ ಯಾನೆ ಕಡೆ ಪಂದೆರ್ ಇಗ್ಲಡ ಒಂದು ಗುಡ್ ನ್ಯೂಸ್ ಉಂಡು ಪಂದು ಸೊ ದಾದ ಗುಡ್ ನ್ಯೂಸ್ ಉಂದು ಪನ್ನಾಗ ಎನಕಡ್ಲ ಪಂಡೆ ಈತ್ನೆಟೆಂಗೆ ಮಾತೆಗ್ಲ ಸಪೋರ್ಟ್ ಮಾಡ್ತೊಂದು ಬೈದಾರ ಅವೇ ಒಂಜಿ ನಂಬಿಕೆದ ಮಿತ್ತು ಒಂಜಿ ಹೊಸತ್ ಬಿಸ್ನೆಸ್ ಸ್ಟಾರ್ಟ್ ಮಾಡ್ತೊಂದುಲ್ಲೆ ಅವು ದಾದ ಪಂದು ಒಂಜಿ ಜಸ್ಟ್ ಒಂಜಿ ಎಲ್ಲಿಯ ವಿಡಿಯೋ ಉಂಡು ಐನತ್ತು ಒಂದು ಬಲೆ ಎಸ್ ಫೈನಲಿ ಯಾನು ನನ್ನೊಂಜಿ ಬಿಸ್ನೆಸ್ ಸ್ಟಾರ್ಟ್ ಮಲ್ತೊಂದುಲ ಇತ್ನೆಟೆಂಕ್ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಶ್ಯಾಂಪೂ ಸೊ ಐಕ್ ಸಪೋರ್ಟ್ ಮಲ್ತೊಂದು ಬೈದಾರು ಇಂದು ಎನ್ನ ಹೊಸ ಬಿಸ್ನೆಸ್ ಲಚೂಸ್ ಫ್ಯಾಷನ್ ವರ್ಲ್ಡ್ ಇದು ಸ್ಟೆಪ್ ಇನ್ ಟು ಸ್ಟೈಲ್ ಪನ್ಪಿನ ಟ್ಯಾಗ್ಲೈನ್ದ ಮೂಲಕ ಸೊ ಇನ್ಸ್ಟಾಗ್ರಾಮ್ ಮಡ್ಬೋದು ಪೇಜ್ ಚೆಕ್ ಮನ್ಪುಲೆ ನನ್ನಲ್ಲ ಪಾಡ್ದಿಜ್ಜಿ ಅನ್ ಕಲೆಕ್ಷನ್ಸ್ ಒಂತೆ ಕಮ್ಮಿ ಕನದಿನದಾದು ಯಾನಿತ್ತೆ ಇನ್ಸ್ಟಾಗ್ರಾಮ್ ಮಡ್ ಪಾಡೊಂದಿಜ್ಜಿ ಜಸ್ಟ್ ಮುಲ್ಪ ಕಲೆಕ್ಷನ್ಸ್ ಎಂಚೊಂಡು ಪಂದ್ ಜಸ್ಟ್ ತೂವೊಲಿ ಮೇಲ್ ತೂವೊಲಿ ಆತೆ ಆಂಡ ಒಂದು ಆಲ್ಮೋಸ್ಟ್ ಕೆಲವುದ ಮತ್ತೆ ಕೇನ್ ದಾತಂಡು ನನ್ನೆಲ್ಲ ಜಾಸ್ತಿ ಕಲೆಕ್ಷನ್ಸ್ ಕನಪೆದ ಪಂಡ ಇಂಕ್ ಐಡಿಯಾ ಇಜ್ಜಂಡು ಎಂಚ ಸ್ಟಾರ್ಟ್ ಮಲ್ಪುನಿ ಎಂಚ ದಾಯ್ತು ದಾನೆ ಪಂದು ಸೊ ಒಂಚೂರು ಕನತು ದೀಕ ಪಂಡದು ಅಂಚಾದು ನಿಕ್ ಸಪೋರ್ಟ್ ಮಲ್ಪರ್ ಪಂಡದು ಏನಿದೆ ಥ್ಯಾಂಕ್ ಯು ಎಸ್ ದಾದನ್ ತೂನ್ ಬತ್ತಾರತ ಒಂದು ಎಂಕ್ ಮಸ್ತ್ ದಿನ ಚೆನ್ನೊಂದಿತ್ತೆ ದಾಯ ಪನ್ನಾಗ ಏನೊಂಜಿ ದಾದಾಂಡಲ ಒಂಜಿ ಡ್ರೆಸ್ ಸ್ಟೇಟಸ್ ಪಾಡ್ನಾಗಲ್ಲ ಮಾತ ಪಂದಿತ್ತಾರು ಡ್ರೆಸ್ ಕಲೆಕ್ಷನ್ಸ್ ಎಡ್ಡೆ ಉಂಡಿರ್ನ ಒಲ್ತೆತ್ತೊಂದು ಲಿಂಕ್ ಅಡಪಲೆ ಏನೋ ಉಂದಿತ್ತಾರು ಎನ್ನ ಮಂಡೇಡ್ ಬರಂತ ಮಾತೊಟ್ಟು ಸ್ಟಾರ್ಟ್ ಮಲ್ದೇರು ಸಾರಿ ದೌನು ಪೂರ ಸ್ಟಾರ್ಟ್ ಮಲ್ದೇರು ಬಟ್ ಈ ಕುರ್ತಾ ಅಂಚಿನ ಪೂರ ಮಸ್ತ್ ಕಮ್ಮಿ ಎನ್ನ ಇಂಚ ಪಂಡ ಏರ್ಲ ಬೇತೆ ಮಲ್ತಿನೇನು ಕಾಪಿ ಮಲ್ಪುನಲ್ಲಿ ಯಾನತ್ ಒಂಜಿ ಡಿಫ್ರೆಂಟ್ ಆದ ದಾಯಕನರ ಬಲ್ಲಿ ಪಂದು ಯಾಲ್ನ ಒಂಜಿ ಥಿಂಕ್ ಮಲ್ತದು ಸೊ ಐತ ಬಗ್ಗೆ ಪ್ಲಾನ್ ಮಲ್ತದು ಒಂಜಿ ಲೆವೆಲ್ಗೆ ಕನತ್ತದು ಇದು ಒಂಜಿ ಎಲ್ಲಿಯ ಮಟ್ಟದ ಮಸ್ತ್ ಪಣ ಮಸ್ತ್ ಒಂಜಿ 10% ಮಟ್ಟದ ನೋಡಿ ಇಲ್ಲಿಯ ಮಟ್ಟಿಗೆ ಸ್ಟಾರ್ಟ್ ಮಾಡಿದೆ ಸೊ ನಿಕಲ್ನೇಕ ಸಪೋರ್ಟ್ ಮಲ್ಪರ್ ಪಂದು ಏನಿದೆ ವೆರೈಟಿ ಆಫ್ ಕಲೆಕ್ಷನ್ಸ್ ಕಾಣದೆ ಮಾತ್ರ ಲಿಮಿಟೆಡ್ ಉಪ್ಪುನು ಓಕೆನಾ ನಿಕ್ಕಲ್ ಸಪೋರ್ಟ್ ನಾನು ಜಸ್ಟ್ ಒಂಜಿ ಸ್ಟಾರ್ಟ್ ಮಲ್ತೀನಿ ಆತೇನೆ ಗೊತ್ತು ಜಂಗೆ ಸಕ್ಸಸ್ ಆಪುಂಡೆ ಜವು ಬೇತ ಪ್ರಶ್ನೆ ಬಟ್ ಐ ಕ್ಯಾನ್ ಲಿಮಿಟೆಡ್ ಕಾಣದೆ ಒಂಜಿ ವೇಳೆ ನಿಕ್ಲೆಗ್ ಮಾತ ಇಷ್ಟ ಅಂಡ್ ಎನ್ನ ಕಲೆ ಗೊತ್ತು ಜದೆ ಒರಿಯೋರನ್ನ ಟೇಸ್ಟ್ ಒಂಜೊಂಜಿ ತರ ಇಪ್ಪುಂಡು ಮೈನ್ ಬೆರಳ ಐನ್ ತರ ಇಪ್ಪುಜ ಅಂಚನೆ ಒರಿಯೋರನ್ನ ಟೇಸ್ಟ್ ಒಂಜೊಂಜಿ ತರ ಇಪ್ಪುಂಡು ಸೊ ಅಂಚಾದಿ ನಾನು ಫಸ್ಟಿಗೆ ಮಸ್ತ್ ಕಾಣತದೆ ಈತಜಿ ಕಲೆಕ್ಷನ್ಸ್ ಎಡ್ಡೆ ಇಷ್ಟ ಅಂಡ ಜನಗಳಿಗೆ ಇಷ್ಟ ಅಂಡ ಬೊಕ್ಕ ಯಾನ ಏನು ಕಂಟಿನ್ಯೂ ಮಲ್ಪೆಂದು ಉಳ್ಳೆ ಸೊ ಸ್ಟಾರ್ಟಿಂಗ್ ಇತ್ತೊಂದು ಆಲ್ಮೋಸ್ಟ್ ಒಂಜಿ 60 to 70 ಡ್ರೆಸ್ ಪೀಸಸ್ ಉಂಡು ಬೇತೆ ಬೇತೆ ಟೈಪ್ ಉಂಡು ಸೆಟ್ ಡ್ರೆಸ್ ಉಪ್ಪಡು ಬೇತೆ ಬೇತೆ ಯಾನಿಕ್ಲೆಗೆ ಏನು ಮಾತ ನನ್ನದ ವಿಡಿಯೋ ತೋಪ ಬೆನಿಕ್ಲೆಗೆ ವಾ ಟೈಪ್ ದ ಡ್ರೆಸ್ ಉಂಡು ಪಂದು ಇತ್ತ ಮಾತ್ರ ಲಿಮಿಟೆಡ್ ಸ್ಟಾಕ್ ಇಪ್ಪನರ್ದು ಅದು ಯಾನ ಯೂಟ್ಯೂಬ್ ಜಾಸ್ತಿ ಪಾಡೊಂದಿಜ್ಜಿ ಖಾಲಿ ಒಂಜಿ ಇಂಚ ಸ್ಟೇಟಸ್ ಪಾಡೋದೆ ಅವಂಡ ಮಸ್ತ್ ಜನಕ್ಕೆ ಏನು ನಿಂಗೆ ಸ್ಟೇಟಸ್ ಇದೆ ಸೊ ಇದನ್ನೇ ಇಂಚ ಸಪೋರ್ಟ್ ಮಾಡ್ದಾರು ನನ್ನೆಲ್ಲ ಸಪೋರ್ಟ್ ಮಲ್ಪಾರ್ ಬಂದೇನಿದೆ ಪಂಡ ಹೇರ್ ಆಯಿಲ್ದ ಶಾಂಪುದ ಬಿಸ್ನೆಸ್ ನಿಕ್ಲಿ ಮಸ್ತ್ ಸಪೋರ್ಟ್ ಮಾಡ್ದು ಇದ್ದಾರೆ ದಿನೂಲ ಒಂಜಿ ಸೇಲ್ಸ್ ಉಂಡೊಂದು ಪನ್ನಾಗ ಮಸ್ತ್ ಖುಷಿ ಆಗ ಮುಂಚೆನೆ ಈ ಒಂಜಿ ಬಿಸ್ನೆಸ್ಗಳ ನಿಕ್ಲಿ ಸಪೋರ್ಟ್ ಮಲ್ಪಾರ್ ಬಂದು ಏನಿದೆ ಅಂಚಾದ ಏನಿದೆ ಹಸ್ಬೆಂಡ್ ಇಲ್ಲ ಉಪ್ಪುನು ದಯಪಂಡ ಮುಲ್ಪಾರ್ದೆ ಒಂಜಿ ಬಿಸ್ನೆಸ್ ಸ್ಟಾರ್ಟ್ ಮಲ್ಪೆ ಪಂದು ದಯಪನ್ನ ಬೇತೆ ಬೇತೆ ಪ್ಲಾನ್ಸ್ ಉಂಡು ಸೊ ಐಕೋಸ್ಕರ ಮೂಲುಲ್ಲೆ ನನ್ನ ಮುಲ್ಪದ್ರೆ ನಿಕ್ಲಿಗೆ ಜಾಸ್ತಿ ವ್ಲಾಗ್ ಉಪ್ಪುಂಡು ಓಕೆನಾ ಮತ್ತೆ ಲಚ್ಚುಂದಾಯ ತೋಜ ಇಜಿ ಪಂಡ ಅಲ್ಲಿ ಜೆತ್ತದಾಳು ಸೊ ಅಲ್ಲಿ ಲಕ್ಕದಾಕ ನಿಕ್ಲಿಗೆ ತೋಜ ಬೇಯ ಓಕೆನಾ ಅತ್ತಿಗೆ ಉಳ್ಳು ಅತ್ತಿಗಿನ ಜೋಕುಲು ಅತ್ತಿಗೆನ ಮಗಳು ಬೊಕ್ಕ ಖಂಡನಿ ಬೊಕ್ಕ ಅಕ್ಕ ಬಾವ ಮಾತೊಲ್ಲೇರು ಮಾತೆರನ್ನ ತೋಜ ಓಕೆನಾ ಎಂಚಾ ಎಂಚನ್ನ ಅರೆ ಕತ್ತಿ ಸಾನೆ ಮಂತ್ ಕೊರ್ತಿಜಿಗೆ ಏಕ ಬೊಬ್ಬೆ ಆಡೊಂದುಲ್ಲೇರು ತುಲೆ ಇಂಚಿನ ಕತ್ತಿ ಉಂಡು ಇದಕ್ಕೆ ಎಡ್ಡೆ ಗಾದೆ ಗೊತ್ತುನ್ನತ ಪ್ರತಿ ವ್ಲಾಗ್ ಇಡ್ಲ ಮೇಲೆ ಒಂದೊಂಜಿ ಗಾದೆ ಇಪ್ಪುಂಡೆ ಟೈಲರ್ ನಕಲ್ಲ ಎಂಚಿನ ಪಂಡೇರಿ ಕಾಂಟ್ರವರ್ಸಿ ಬೊಚ್ಚಾನ್ ಕರೆಂಟ್ ಸರಿ ಎಂಚಿನ ಚಬುರ ಕತ್ತೆ ಓ ಕಂಡನಿ ಗುಂಡಿಡು ಬಿಡ್ದಾರ
ಗುಂಡಿದ ಬುಡ್ದು ಆತು ಲಕ್ಕೆರ ಆಪುಜಿನ ಬೆಲೆ ಬಚ್ಚಿ ಬೆಲೆ లక్కున ఛాన్స్ ఉన్నాడు ఈ లక్కు జరాతి లక్కవనకల బోర్డు అవే లక్క ఉన్నాలు ఉల్లత బలే అప్పరా మేలే అంద ఇంత లక్కనే అని అంపో ఇల్లాಗ బాయ్ ఎన్న బదల అన్నం అంటున్నారు సో అవావ్ బాయ్ టాటా అలా పులి ముంచి మా మమ్మీ కాపసి ದೇ ವ್ಲಾಗ್ ಹಿಡ್ದಾನೆ ಜಿನ್ಕೇನೋ ಇರ್ತೀರಿ ಇಜ್ಜಂಡಿ ಇಜ್ಜಂಡಿ ಓ ಅಪ್ಪೆ ಅಮೇರಿಕಾ ಜೆತ್ತಿರ್ತೀರಿ ಹತ್ತಿಗಂಡು ಒಳ್ಳೆಯರು ಒಲ್ಲಲ್ ನಮ್ಮ ಮೀನಿ ಪ್ರೆಗ್ನೆಂಟ್ ಇಂದು ಮಲ್ಲ ಗುಡ್ ನ್ಯೂಸ್ ಸದ್ಯಕ್ಕೆ ಜೈದಾಲ್ ಕಿನ್ನಿಮ ಜೈದಾಲ್ ಅಲ್ಲೇನು ಬೊಕ್ಕ ತೋಜ ಮೆನಿಕ್ಲಿ ತುಲೆಗೆ ಅಕ್ಕಿ ಉದ್ದ ಹೊಡ್ದು ಅನ್ಬಿಡಿ ಇದು ಮೂರಿನ ಪೌಡರ್ ಅವು ಬೊಂಜ ಎತ್ತಲ್ಲ ಇಚ್ಚಿದ ಮೇಲೆ ಬೊಂಜ ಎತ್ತ ಎಲ್ಲ ಲಕ್ಕೀರು ಲಚ್ಚು ಹಾಯ್ ಮಗ ವಿಡಿಯೋ ಅಂತಂದಲ್ಲ ಹಾಯ್ ಪಲ್ಲೆ ಆ ಪೂಜಾ ಅಲ್ಲೇ ಫೋಟೋ ತೋಡಿಗೆ అన్నమ్మ ఒక ఏం చొల్లారు అన్న కేచాలి ఏం చొల్లారు ఏం చొల్లారు కేచాలా ఓండి కేచాలు అయ్యో కంద ఉలిపోనా నేను దాత పంపు నీరు ಅಜ್ಜನ ತೂಪುನಿ ಯಾರು ಅಜ್ಜೊಲ್ಲಾರಾ ಇದು ಎಂಚೊಲ್ಲಾರು ಚೌಕ್ಯೊಲ್ಲಾರೆ ಕವಿತೆ ಚಾಪರಿಯಾರೆ ದಾತ ತಿಂಡಿ ತಿಂದರು ತಿಂದಿಜರಾ ಇದು ಗೇರ್ಲ ಕೊಡ್ಜರಪ್ಪ ಅಂದೇ ಪಾಪಯ್ಯ ಬೊಕ್ಕಿಗಳು ಮಣ್ಣಿ ತಿಂದನೇ ಇರ್ ಮಗ ಮಣ್ಣಿ ಚೀಪೆದ ನೀರೈತೆ ತಿಂದು ನೀ ಹೌದಾತೇನ ಕೈಟ್ ಗೊಬ್ಬುನೇ ದೊಡ್ಡ ಒಳ್ಳೆರಿನ್ನ ಇನ್ನ ಆಪಿಚೆ ಆಪಿಚೆ ಓಡೆ ಸಾನು ಅಕ್ಕ ಗಾನು ಅಕ್ಕ ಬರೋ ಓಲೇರ್ ಮಗ చాలేక పోతలే సాను ಕೊಡು ಚಿನ್ನು ಬತ್ತಿತ್ತಲ್ಲ ಅಂದೇ ಮಾತಾಡ್ಲ ಬಾಯ್ ಪಲ್ಲೆ ಮಗ ಏನಿತ್ತ ವ್ಲಾಗ್ ನೀಡಿ ಎಂಡ್ ಮಾಡ್ತದಲ್ಲ ಇಲ್ಲ ವ್ಲಾಗ್ ತಿಕ್ಕಗ ಬಾಯ್ ಇದಕ್ಕೆ ಸರಿ ಪಲ್ಲೆ ಲಕ್ಕಲೆ ಬಾಯ್ ಪಲ್ಲೆ ಎಲ್ಲ ತಿಕ್ಕಗ ಪಲ್ಲೆ ಎಲ್ಲ ತಿಕ್ಕಗ ಪಲ್ಲೆ ಎಲ್ಲ ತಿಕ್ಕಗ ಬಾಯ್ ಚಿಯೋ ಬಾಯ್ ಸಿ ಯು